ನಮಸ್ತೆ ಎಂಚೊಲ್ಲರು ಮಾತೆರ್ಲ ಇನಿ ಕಾಂಡೆ ಕಾಂಡೆದ ಮಾತೆರೆಗ್ಲ ಸೊಲ್ಮೇಲು ವೆಲ್ಕಮ್ ಟು ಮೈ ಚಾನಲ್. ಯಾನ್ ನಿಖಲೆನ ಮೋಕಿದ ಪುಪ್ಪನ ಮಗಳ ಸ್ಮಿತಾ ಶೆಟ್ಟಿ ಪಂದ್ ಆ್ಯಕ್ಚುಲಿ ಒಂಜಿ ಇಂಪಾರ್ಟೆಂಟ್ ವ್ಲಾಗ್ ಮನ್ಪುಗ ಪಂದ್ ದಾದ ಪಂಡ ಸಮ್ಮರ್ ಸ್ಟಾರ್ಟ್ ಆಂಡ್ ಸೊ ಪೂರಕ್ಲೆಗ್ಲ ಒಂಜಿ ಕ್ವಶನ್ ಶುರು ಅಪ್ಪಿನಿ. ಸಮ್ಮರ್ಡ್ ಟ್ಯಾನ್ ಆವೊಂದುಂಡು, ಸ್ಕಿನ್ ಪೂರ ಬ್ಲ್ಯಾಕ್ ಆಪುಂಡು, ಪಿದ ಇಪ್ಪೋದು ಬತ್ತಂಡ ಮೋನೆ ತುಯರ್ ಆಪುಜಿ, ಕರೆಂಟ್ ದಿಪ್ಪುಂಡು ಅಂಚೆ ಇಂಚ ಬಂದ ಟೆನ್ಷನ್ ಆವೊಂದಿಪ್ಪುಂಡು ಲೇಡೀಸಿಗಂತೂ ಆಪುಂಡೆ. ಅಂಚನೆ ಇಂಕೆಲ್ಲ ಸ್ಟಾರ್ಟ್ ಆತುಂಡು ಚೂರು ದಾದಪ್ಪ ಮೋನೆ ಪೂರ ಬ್ಲ್ಯಾಕ್ ಆತುಂಡು. ತುಲೆ ನಮ್ಮ ಮೋನೆ ಇದು ಡಲ್ ಆತುಂಡು. ತುಲೆ ಮಸ್ತ್ ಗ್ಲೋ ಇಜ್ಜಿ ದಾಲ ಇಜ್ಜಿ ಸ್ವೆಟ್ಟಿಂಗ್ ಆಪುಂಡು. ಒಂದು ಟೈಪ್ ಆಯ್ಲಿ ದಾದ ಪೂರ ಆಪುಂಡು. ಸೊ ಯಾನ ಇಂದಕ್ಕೆ ಪೂರ ಒಂಜಿ ಹೋಮ್ ರೆಮಿಡಿ ಪನ್ನೊಂದುಲ್ಲೆ ಪಂಡ ಒನ್ ಫೇಶಿಯಲ್ ಮಸ್ತ್ ಎಡ್ಡೆ ಆಪುಂಡು. ಒಂದು ಫೇಶಿಯಲ್ ಮಂತಿಕೊಳ್ಳೆ ಇನ್ಸ್ಟಂಟ್ ಗ್ಲೋ ಬರ್ಪುಂಡು. ನಿಕ್ಲೆನ ಟ್ಯಾನ್ ಪೂರ ದೆಪ್ಪುಂಡು. ಒಂದು ಪಂಡ ಲೇಡೀಸೇ ಮನ್ಪೊಡು ಉಂದಲ್ಲ ಇಜ್ಜಿ ಅಂಜೊಲ್ಲ ಮನ್ಪೊಲಿ ಇನ್ನು ಕಣ್ಣನಿಗೆ ಅನ್ನ ತಿಂಗೊಲ್ಗೊರ ಮನ್ಪೆ ಇರ್ಲ ಅಂಜೊಲ್ಲ ಮನ್ಪೊಲಿ ನಡ್ದಲ್ಲ ಹಾರ್ಮ್ ಇಜ್ಜಿ ಮಸ್ತ್ ಸೆನ್ಸಿಟಿವ್ ಸ್ಕಿನ್, ಡ್ರೈ ಸ್ಕಿನ್, ನಾರ್ಮಲ್ ಸ್ಕಿನ್, ಆಯಿಲ್ ಸ್ಕಿನ್ ದಕ್ಲು ಪೂರ ಮಂಡ ವೆಚ್ಚದಾದ ಮನ್ಪುನ್ ಬೊಡ್ಚಿ ಇಂದನ್ ಏರ್ಲ ಮನ್ಪೊಲಿ ಎಬೋ 18 years ಇತ್ತಿನಾಗಲ್ಲ ಏರ್ ಬೋರ್ಡಣ್ಣಲ್ಲ ಮನ್ಪೊಲಿ ಎಡ್ಡೆ ಗ್ಲೋ ಬರ್ಪುಂಡು. ಎಲ್ಲ ಎಣ್ಣಿಗ್ಲೆ ಮದ್ಮೆಗೆ ಪೋಯರುಂಡು ಅತ್ತು ದಾದಾಂಡ ಒಂಜಿ ಫಂಕ್ಷನ್ ಉಂಡು ಅಂದೆಲ್ಲಲೆ ಇನ್ನು ನೈಟ್ ಒಂದು ಫೇಶಿಯಲ್ ಮಂತೂಲೆ ಕಾಂಡೆಲ್ಲಕ್ಕನಾಗ ಎಡ್ಡೆ ಪಾರ್ಲರ್ದಾದ ಗ್ಲೋ ಇಪ್ಪುಂಡು. ಓನ್ಲಿ ನೆಕ್ ಬೋಡಾಯಿನ ಕಾಸು ಖರ್ಚಪ್ಪಿನಿ ಪಂಡ ಓನ್ಲಿ ₹2 ಶಾಕ್ ಆವೊಂದುಂಡತ. ಹಾಂ ₹2 ಫೇಶಿಯಲ್ ಆಪುಂಡ. ₹2 ಒಂಜಿ ಲಾಲಿಪಾಪ್ ತಿಕ್ಕು ನನಗೆ ಕಷ್ಟದ ಕಾಲ ತುಲೆ ಯಾನು ಎಂಚ ಮಂತ್ ತೋಜಾವೆ ನಿಕ್ಲೆಗ್ ಬಂದ ಇಲ್ಲಾಡ್ಲ ಮನ್ಪಲೆ 15 days ಇತ್ತೆ ಸಮ್ಮರ್ ಅತ್ತೆ 15 days ಗೊರ ಮನ್ಪಲೆ ಟ್ಯಾನ್ ಪೂರ ಪೋಪುಂಡು. ಇಜ್ಜಿನ ನಾರ್ಮಲ್ ಇತ್ತಂಡ ವಿಂಟರ್ ರೈನಿ ಸೀಸನ್ ಪೂರ 1 month ಗೊರ ಮಂತಂಡ ಯಾವುಂಡು ಇತ್ತೆಂಕ್ಲಿಗೆ ಇತ್ತೆ ನಮ್ಮನ ಸ್ಕಿನ್ದ ಬಗ್ಗೆ ಕ್ಯಾರ್ದ ತಂಡಲ್ಲ ಮಸ್ತ್ ಕಮ್ಮಿ ತುಲೆ ಯಾನು ಎಂಚ ಮನ್ಪೆ ಬಂದ ನಿಕ್ಲೆಗ್ ಕಲ್ಪದ ಕೊರ್ಪೆ ಸ್ಟೆಪ್ ಬೈ ಸ್ಟೆಪ್ ಓಲ ಸ್ಕಿಪ್ ಮನ್ಪೊಡ್ಚಿಂದೆಟ್ ವೀಡಿಯೋನು ಇಂದು ಲೈಕ್ ಆಂಡ ನಿಕ್ಲೆಗ್ ವೀಡಿಯೋ ಒಂಜಿ ಲೈಕ್, ಒಂದು ಕಮೆಂಟ್, ಒಂದು ಸಬ್ಸ್ಕ್ರೈಬ್ ಮನ್ಪಿ ಪ್ಲೀಸ್. ಓಕೆ ಇನ್ನು ಎಂಚ ಮನ್ಪುನ್ ಬಂದು ಸ್ಟಾರ್ಟ್ ಮನ್ಪೆ. ಓಕೆ ಒಂದು ಏನಿತ್ತೆ ಫೇಶಿಯಲ್ ಮನ್ಪೆರದಾದ ಇಂಗ್ರೀಡಿಯೆಂಟ್ಸ್ ಬೋಡು ಪನ್ಪೆ ಮೀನಾದ ₹2 ಕಾಫಿ ಪೌಡರ್ ಒಂದು ಬ್ರ್ಯಾಂಡ್ ಅಂಡಲ್ಲ ಅವು ಯಾನ್ ಬ್ರೂದದ ತಂದೆ ₹2 ಆತೆ ತುಲೆ ಒಂಜಿ ಪ್ಯಾಕೆಟ್ ಇತ್ತಂಡ ಯಾವುಂಡು. ಬೊಕ್ಕ ಒಂಜಿ 2 ಸ್ಪೂನು ಕಡಲೆ ಹಿಟ್ಟು, ಬೊಕ್ಕ ಒಂಜಿ ಅಲೋವೆರಾ ಜೆಲ್ ದೋ ಬ್ರ್ಯಾಂಡ್ ಅಂಡಲ್ಲ ಅವು ನಿಕ್ಲೆ ಇಲ್ಲಾಡೆ ಇತ್ತಂಡ ಫ್ರೆಶ್ ಅದು ಅವಲ ಎಡ್ಡೆನೆ. ಬೊಕ್ಕ ಒಂಜಿ ರೋಸ್ ವಾಟರ್ ಓ ಬ್ರ್ಯಾಂಡ್ ಅಂಡಲ್ಲ ಹಾಪುಂಡು. 1 ಟೊಮೆಟೊ, ಬೊಕ್ಕ 1 ಲಿಂಬು, ಬೊಕ್ಕ 2 ಟೀಸ್ಪೂನ್ ಶುಗರ್, ಬೊಕ್ಕ ಒಂದು ಬ್ಲ್ಯಾಕ್ ಹೆಡ್ಸ್ ಪೂರ ರಿಮೂವ್ ಮನ್ಪುನ ಸ್ಟಿಕ್ ಒಂದು ಚಂಡಲ ಮಲ್ಲೆಜ್ಜಿ ಕೈಟೆಲ್ಲ ಮನ್ಪೊಲಿ ಒಂದು ಇತ್ತನ ಎಡ್ಡೆ ಹಾಪುಂಡು. ಒಂದು ಪಜ್ಜಿ ಪೇರು ಒಂದುಲ ಮೇಯ್ನ್ ಪಜ್ಜಿ ಪೇರು ಒಂದು ಕೊದಿಪೈರದಲ್ಲ ಪೋಡ್ಚಿ, ಬೊಕ್ಕ ಒಂಜಿ ಟವಲ್, ಬೊಕ್ಕ ಒಂದು ಕಾಟನ್, ಬೊಕ್ಕ ಐಸ್ ಕ್ಯೂಬ್ಸ್ ಬೋರ್ಡು ಬೊಕ್ಕ ಆತೆ ಇತ್ತೆ ಸಿಂಪಲ್ ಐಟಮ್ ಇಲ್ಲದನ್ನೇ ಐಟಮ್ ಪೂರ ಯೂಸ್ ಮಂತದ್ದು ಏನು ಎಂಚ ಮನ್ಪುನ್ ಪಂದು ಸ್ಟೆಪ್ ಬೈ ಸ್ಟೆಪ್ ಪನ್ಪೆತ್ತೆ ತುಲೆ. ಇಂಕಲಿತ್ತೆ ಕ್ಲೆನ್ಸಿಂಗ್ ಮನ್ಪುಗ ಪಜ್ಜಿ ಪೇರು ಒಂಚಿ ಕಾಟನ್ ಡಿಪ್ ಮಂತದ್ದು ಮೊನೆಗೆ ಪೂರ ಶೋಕಡು ಅಪ್ಲೈ ಮನ್ಪುಲೆ. ಅಂದರೆ ಪಜ್ಜಿ ಪೇರು ದಾಯಿಗೆ ಪಂಡ ಒಂದು ಎಂಕ್ಲನ ಮೋನೆಡಿತ್ತಿನ ಡಸ್ಟನ್ನು ಪೂರ ರಿಮೂವ್ ಮನ್ಪುಂಡು. ಸೊ ಪಜ್ಜಿ ಪೇರಡು ಕೆಕ್ಕಲು ಪೂರ ಪಾರ್ಟ್ಗ್ಲ ಮೊನೆದ ಪೂರ ಪಾರ್ಟ್ ಬೊಕ್ಕ ಕೆಕ್ಕಲ್ ಪೂರ ಪಾಡ್ದು ಡಸ್ಟ್ ಇತ್ತಿನೇನು ಪೂರ ದೆಪ್ಪೆರ ಹೆಲ್ಪ್ ಆಪುಂಡು. ಸೊ ಕರೆಕ್ಟ್ ಆತ ಪಾಡ್ಲೆ ಏನು ಎಂಚ ಪಾಡೊಂದಿಲ್ಲ ಅಂಚನೆ ಮನ್ಪಲೆ ಒಂದು ಒಂಜಿ ಜಸ್ಟ್ ಫೇಸ್ ವಾಶ್ ಎಂಚ ಯೂಸ್ ಮನ್ಪೋನು ಅಂಚನೆ ಒಂದು ಒಂಜಿ ರಿಮೂವ್ ಮನ್ಪುನ ಆತ ಡಸ್ಟ್ ಪೂರ ಇತ್ತಿನ ಮೋನೆನ ಕ್ಲೀನ್ ಮಂತಂಡ ಆಂಡೆ ಕ್ಲೀನ್ ಆಪುಂಡು ಮೋನೆ ತುಲೆ ಡಸ್ಟ್ ಏತಿತ್ತಂಡ. ನೆಕ್ಸ್ಟ್ ಸ್ಟೆಪ್ ಸ್ಕ್ರಬ್ಬಿಂಗ್ ನೆಕ್ ಒಂಜಿ ಚೂರು ಕಾಫಿ ಪಾಡೊನ್ಲೆ ನೆಕ್ಸ್ಟ್
2 teaspoon ಶುಗರ್ ಆ್ಯಡ್ ಮಾಡ್ಕೊಡು. ಶುಗರ್ ಪಾಡ್ಲ ನೆಕ್ಸ್ಟ್ ಕರೆಕ್ಟ್ ಮಿಕ್ಸ್ ಮಾಡ್ತದ. 1 ಟೊಮೆಟೊ ಸ್ಲೈಸ್ ಕಟ್ ಮಾಡ್ತದ ಏನು ಫುಲ್ ಮಿಕ್ಸ್ ಮಾಡ್ತದ. ಮೋನೆಗೆ ಪಾಡ್ದು ಫುಲ್ ಸ್ಕ್ರಬ್ದ ಲೆಕ್ಕ ಮನ್ಪೋಡು. ಜಸ್ಟ್ ಫುಲ್ ಮಸಾಜ್ದ ಲೆಕ್ಕತ್ತ ಸ್ಕ್ರಬ್ಬಿಂಗ್ ಒಂಚೂರು ಪ್ರೆಷರ್ ಪಾಡ್ದು ಮೊನೆ ಪೂರ ಕರೆಕ್ಟ್ ತಿಕ್ಕೋಡು. ಫೋರ್ ಹೆಡ್ಗೆ ಪೂರ ಜಾಸ್ತಿ ಮನ್ಪೋಡು ಪಂಡ ಅವಲು ಜಾಸ್ತಿ ಟ್ಯಾನಿಂಗ್ ಹಾಕೊಂಡು ಒಂದೊಂದು ಟೈಪ್ ಬ್ಲೀಚ್ದ ಲೆಕ್ಕ ಎಫೆಕ್ಟ್ ಕೊರ್ಪೊಂಡು. ಶುಗರ್ಲ ಟ್ಯಾನ್ ರಿಮೂವ್ ಮನ್ಪರ ಮಸ್ತ್ ಎಡ್ಡೆ. ಕಾಫಿಲ ಆತೆ ಆ್ಯಂಟಿ ಏಜಿಂಗ್ ಬೊಕ ಟ್ಯಾನ್ ರಿಮೂವ್ ಮನ್ಪುನ ಒಂಜಿ ಪ್ರಾಪರ್ಟಿ ಉಂಡಾಯ್ಟ್. ಸೊ ಮೂಜಿಲ ಮಿಕ್ಸ್ ಆನಾಗ ಟ್ಯಾನ್ ರಿಮೂವ್ ಮನ್ಪರ ಮಸ್ತ್ ಹೆಲ್ಪ್ ಆಪುಂಡು. ಸೊ ಕರೆಕ್ಟ್ ಅದು ಸ್ಕ್ರಬ್ ಮನ್ಪೆ ಇಂದೊಂಜಿ 5 minutes ಮನ್ಪೋಡು. ಕರೆಕ್ಟ್ ಅದು ನೆಕ್ಗೆ ಪೂರ ಸೈಡ್ಲ ಆ್ಯಕ್ಚುಲಿ ಒಂದು ಹ್ಯಾಂಡ್ಗೆಲ್ಲ ಮನ್ಪೋಲಿ ಅಲ್ಲ ಹ್ಯಾಂಡ್ ಪೂರ ಮಸ್ತ್ ಬ್ಲ್ಯಾಕ್ ಆದಿತ್ತಂಡ ಕೈಕ್ಲ ಸ್ಕ್ರಬ್ದ ಲೆಕ್ಕನ ಕರೆಕ್ಟ್ ಮನ್ಪೋಲಿ ಒಂದೊಂಜಿ 5 minutes ಮನ್ ತೊಗೊಂದಿಪ್ಪೋಡು. ಪ್ರೆಷರ್ ಪಾಡ್ದು ಕರೆಕ್ಟ್ ಶುಗರ್ ಪೂರ ಮೋನೆಡ್ ಸರಿ ಡಿಲ್ಯೂಟ್ ಆವೋಡು ಅಡೆಮುಟ್ಟ ಕರೆಕ್ಟ್ ಮಂತ್ ಪ್ರೆಷರ್ ಕೊಡ್ದು ಒಂಚೂರು ತಿಕ್ಕಲೆ ಕರೆಕ್ಟ್ ಮಂತದ್ದು. ಅಪ್ಪರ್ ಲಿಪ್ಸ್ ನೆಕ್ ಫೋರ್ ಹೆಡ್ ಪೂರ ಜಾಸ್ತಿ ಟ್ಯಾನ್ ಅಪ್ಪಿನಿ. ಸೊ ಕರೆಕ್ಟ್ ಅದು ಸ್ಕ್ರಬ್ ಮನ್ಪಿ ಸ್ಕ್ರಬ್ ಆಯ್ಬೇಕಾ ನಾರ್ಮಲ್ ಒಂಜಿ ನಾರ್ಮಲ್ ವಾಟರ್ಡ್ ಫೇಸ್ ವಾಶ್ ಮನ್ಪೋಡು. ತಲೆ ಚೆನ್ನಾಗಿ ಮಂತದ್ದು ತಲೆ ನೆಕ್ಗೆ ಪೂರ ಸೈಡ್ಲ ಕರೆಕ್ಟ್ ಮನ್ಪಲೆ ಸರಿ ಅಂಟೆ ಮನ್ಪಲೆ ಫೋರ್ ಹೆಡ್ ಪೂರ ಸ್ಕ್ರಬ್ಬಿಂಗ್ ಕೈಟ್ಲ ಮನ್ಪಲೆ ಬೇಕು ಚೂರು. ನೆಕ್ ಪೂರ ಸೈಡ್ಲ ಮನ್ಪಿ 5 minutes ಬೊಕ್ಕ ಮೋನೆ ದೆಕ್ಕಲೆ ತುಲೆ ಫೇಸ್ ವಾಶ್ ಮಂತ್ ಬತ್ತೆ ಇತ್ತನೆ ಕ್ಲೀನ್ ಆತಂಡ ಸ್ಕಿನ್. ಥರ್ಡ್ ಸ್ಟೆಪ್ ಪಂಡ ಮಸಾಜ್ ವೆರಿ ಇಂಪಾರ್ಟೆಂಟ್ ಸ್ಟೆಪ್ಲ. ಲೈಕ್ ಅಲೋವೆರಾ ದೊತ್ತಂಡ್ಲೆ 1 teaspoon ದೊತ್ತಂಡ ಯಾವುಂಡು ಬಾಕ ಚೂರು ಕಾಫಿ ಪೌಡ್ರ್ ಆ್ಯಡ್ ಮನ್ಪ್ಲೈಕ್ ಅವಲ ಚೂರೇ ಯಾವುಂಡು ತುಲೆ ₹2 ಚೂರು ಚೂರು ಪಾಡೋಡಾತೆ ಚೂರು ಪಾಡ್ನ ಯಾವುಂಡು ಪಾಡಿ ಬೊಕ್ಕ ಫಿಂಗರ್ಡ್ ಕರೆಕ್ಟ್ ಮಿಕ್ಸ್ ಮನ್ಪುಲೈನ್ ಸರಿ ಮಿಕ್ಸ್ ಆವೋಡು. ಮಿಕ್ಸ್ ಆಯ್ಬೊಕ್ಕ ಕೈಟ್ ಚೂರ್ದು ತಂದು ಫೇಸಿಗೆ ಅಪ್ಲೈ ಮನ್ಪಿ ಫುಲ್ ಫೇಸಿಗೆ ಅಪ್ಲೈ ಮನ್ಪಿ. ಒಂದು ಸ್ಟೆಪ್ ಮಸ್ತ್ ಇಂಪಾರ್ಟೆಂಟ್ ದಯಪಂಡ ಇಂದಟ್ ಕರೆಕ್ಟ್ ಎಂಕ್ಲ ಫೇಸಿಗೆ ಮಸಾಜ್ ಮನ್ಪೋಡು. ಅಲೋವೆರಾ ಮಸ್ತ್ ಎಡ್ಡೆ ದಯಕ್ ಪಂಡ ಅವು ಮಾಯ್ಶ್ಚರೈಸರ್ ಡೆಡ್ ಸ್ಕಿಲ್ ಇತ್ತಂಡ ರಿಪೇರ್ ಮನ್ಪುಂಡು. ಸನ್ ಬರ್ನ್ ಇತ್ತಂಡ ರಿಪೇರ್ ಮನ್ಪುಂಡು. ಟ್ಯಾನಿಂಗ್ಲ ಮಸ್ತ್ ಕಮ್ಮಿ ಮನ್ಪುಂಡು ಅಂಚಾದ ಅಲೋವೆರಾ ಮಸ್ತ್ ಎಡ್ಡೆ. ಡೈಲಿಲ ಚೂರು ಚೂರು ಪಾಡ್ನೆಲ್ಲ ಎಡ್ಡೆನೆ ಅಲೋವೆರಾ. ಬೊಕ್ಕ ಕಾಫಿ ಲೈಟ್ ಆ್ಯಡ್ ಆಯ್ಕೊಳ್ಳೆ ಅವು ಆ್ಯಂಟಿ ಏಜಿಂಗ್ ಪ್ರಾಪರ್ಟೀಸ್ ಪೂರ ಇಪ್ಪುಂಡು. ಅವು ಪೂರ ರಿಪೇರ್ ಮಂತದ್ದು ನಮ್ಮನೆ ಏಜಿಂಗ್ಲ ಚೂರು ಕಮ್ಮಿ ಮನ್ಪುಂಡು. ಮಸಾಜಿಂಗ್ ಮಸ್ತ್ ಎಡ್ಡೆ ಫೇಸಿಗೆ ಬ್ಲಡ್ ಸರ್ಕ್ಯುಲೇಷನ್ ಪೂರ ಕರೆಕ್ಟ್ ಅದು ಆಪುಂಡು. ಫೇಶಿಯಲ್ ಯಾಪಲ ಎಂಕಲ್ ತಿಂಗೊಲ್ಗೊರ ಆಂಡಲ ಮಂತೊಂದಿಪ್ಪೋಡು ಬ್ಲಡ್ ಸರ್ಕ್ಯುಲೇಷನ್ ಪೂರ ಸರಿ ಆಪುಂಡು ಫೇಸಿಗೆ. ಅದಾಗನೇ ಫೇಸಡೊಂಜಿ ಗ್ಲೋ ಬರ್ಪಿನಿ ಅಂಚ ಅದು ಪೂರ ಲೇಡೀಸ್ ಜೆಂಟ್ಸ್ ತಿಂಗೊಲ್ಗೊರ ಅಂತೂ ಮಂತೊಂದೇ ಇಪ್ಪಲೆ ತುಲೆ ಇಂಚ ಪೂರ ಮಸಾಜ್ ಮನ್ಪೋಡು ಕರೆಕ್ಟ್ ಅದು ತುಲೆ ಯಾನ್ ಎಂಚ ಮಸಾಜ್ ಮನ್ಪೆ ತೋಜ ಒಂದಿಲ್ಲತೆ ಅಂಚನೆ ಮನ್ಪುಲೆ ಎಡ್ಡೆ ಆಪುಂಡು ತುಲೆ ಹ್ಯಾಂಡೆಡೆ ಮನ್ಪುಲೆ. ಕೆಲವು ಮಿಷಿನ್ ಪೂರ ಬರ್ಪುಂಡು ಮಸಾಜ್ ಮನ್ಪೆರ ಅಂಚಿನ ದಾದಂಡ ಇತ್ತಂಡ ನಿಕ್ಲಡ ಐನ್ಲ ಯೂಸ್ ಮನ್ಪೊಲಿ. ಜನ ಕೈಟೆ ಇಂಚ ಈ ಜನ ಕೈಟೆ ಇಂಚ ಮನ್ಪೋಡು ಐಸ್ಗೆ ಆ್ಯಕ್ಚುಲಿ ರಿಲ್ಯಾಕ್ಸ್ ಇಪ್ಪೋಡು ಯಾಕಲ್ಲ ಆಗ್ತದೆ. ಕಾಲಡಂತೂ ಜಾಸ್ತಿ ಮೊಬೈಲ್ ತುಪ್ಪ ಪೂರಕ್ಕೆಲ್ಲ ಕಣ್ಣು ಪೂರ ಬ್ಯಾನೆ ಶುರು ಹಾಕೊಂಡು ಪೂರ
ಐ ಎಕ್ಸಸೈಸ್ಲ ಮಸ್ತ್ ಎಡ್ಡೆ. ಸೊ ಒಂದು ಮಸಾಜಡ್ ಪೂರಲ ಕವರ್ ಹಾಕೊಂಡು ಇಂಚ ಮಲ್ಪೊಡು ಬಂದು ಮಸಾಜ್ ಕರೆಕ್ಟ್ ಪ್ರೆಷರ್ ಪಾಡ್ದು ಮಲ್ಪೊಡು ಮಸಾಜ್ ನಿಕ್ಲಿಗೆ ಚೂರು ಬ್ಯಾನದ ಲೆಕ್ಕ ಹಾಕೊಂಡತ್ತೆ ಅದು ಪ್ರೆಷರ್ ಪಾಡೋದು ಚಲ ಏನು ಇಂಚ ಮಲ್ಪು ಅಂಚನೆ ಮಲ್ಪಲೆ ಚಲ ಇಲ್ಲಡೆ ಎಷ್ಟು ಶೋಗಡು ಫೇಶಿಯಲ್ ಮಲ್ಪೊಲಿ ಬಂದು ಒಕ್ಕಡೆ ಪಾರ್ಲರ್ ಪೋದಿ ಇತ್ತು ಕಾಸು ಖರ್ಚು ಮಾಡ್ಕೊಂಡು ಇಲ್ಲಡೆ ಆರಾಮ್ ಸೈಡ್ ಮಲ್ಪೊಲಿ ಚೂರು ಎಂಕ್ಲೆಗೋಸ್ಕರ ಎಂಕ್ಲೆ ಟೈಮ್ ದಿವಂಡ ಆಂಡ್ ಚಲ ಕರೆಕ್ಟ್ ಅದತ್ತು ಒನ್ಲೆ ಇಂಚನೆ ಮಲ್ಪಿ 4th ಸ್ಟೆಪ್ ಇತ್ತೆ ಸ್ಟೀಮಿಂಗ್. ಸೊ ಬೆಚ್ಚ ನೀರು ಒಂಚೂರು ಬೆಚ್ಚ ಮಲ್ಪೊಡು ಗ್ಯಾಸ್ ಸೈಡ್ ಉಗುರು ಬೆಚ್ಚ ಆಯ್ಬೇಕಾ ಒಂಜಿ ಕಾಟನ್ ಕ್ಲೋತ್ ಓವಂಡಲ್ಲ ದೊತ್ತೊಂದು ಡಿಪ್ ಮಂತದ್ದು ಉಗುರು ಬೆಪ್ಪ ಇಪ್ಪುಂಡತೆ ಅಂದಾಗ ತುಲೆ ನೆಂಚ ಮಲ್ಪುನು ಏನೇ ಕಡ್ಡ ಮಸಾಜಿಂಗ್ ಕ್ರೀಮ್ ರಿಮೂವ್ ಮಂತಿಜಿ ಫೇಸ್ ವಾಶ್ ದಾಲ ಮಂತಿಜಿ అయితే ಒಂಜಿ 15 ಮಿನಿಟ್ಸ್ 10 ಮಿನಿಟ್ಸ್ ಯಾವ ಮಸಾಜ್ ಮಂತಿಬೋಕ ಇಂಚ ಹಾಟ್ ಟವೆಲನ್ನು ಮೋನೆಗೆ ದೀವೋಡು ಇಂಚ ದೀಪಿಂದ ಪಂಡ ನಮ್ಮನ ಪೋರ್ಸ್ ಪೂರ ಓಪನ್ ಹಾಕ್ಕೊಂಡು ಬೊಕ್ಕ ಬ್ಲ್ಯಾಕ್ ಹೆಡ್ಸ್ ಪೂರ ರಿಮೂವ್ ಮನ್ಪೆರ ಎಡ್ಡೆ ಹಾಕ್ಕೊಂಡು ಬಂದು ನೋಸ್ತೋಲು ಮಸ್ತ್ ದೀಲೆ ಅವಲೆ ಬ್ಲ್ಯಾಕ್ ಹೆಡ್ಸ್ ಮಸ್ತ್ ಇಪ್ಕೊಂಡು ಉಗುರು ಬೆಚ್ಚ ಎತ್ತಂಡ ಯಾವು ಚೂರು 1 ನಿಮಿಷ ಟವೆಲ್ ನಡು ದಿಂಡ ಯಾವುಂಡು ಮತ್ತು ಬ್ಲ್ಯಾಕ್ ಹೆಡ್ಸ್ ರಿಮೂವ್ ಮನ್ಪುನಿ ಇಂಚ ತೋಜಾವೆ ಅವು ಸ್ಟಿಕ್ ಇಪ್ಪುಂಡತ್ತೆ ಅವನಿಕ್ಲೆ ಗೋಲಂಡ ತಿಕ್ಕೊಂಡು ಪಾರ್ಲರ್ ಮೂಲ್ಪುರ ಫ್ಯಾನ್ಸಿ ಸ್ಟೋರ್ಡ್ ಇನ್ಕಂತಂಡ ಇಂಚನೆ ಬ್ಲ್ಯಾಕ್ ಹೆಡ್ಸ್ ಓಲಿಪ್ಪುಂಡು ಅವಲೊಂಚೂರು ಪ್ರೆಷರ್ ಪಾಡ್ದು ಪ್ರೆಸ್ ಮಂತಂಡ ಅವು ಪೂರ ಪಿದೆ ಬರ್ಪುಂಡು ಬ್ಲ್ಯಾಕ್ ಹೆಡ್ಸ್ ಎನ್ನಡ ತಿಜ್ಜಿ ಇಂಚ ಅದೇನಾತ್ ಪ್ರೆಷರ್ ಪಾಡ್ರ ಪೂತಿಜ್ಜಿ ಕೆಲವರು ಮಸ್ತ್ ಇತ್ತಣ ಮಸ್ತ್ ಪ್ರೆಷರ್ ಪಾಡ್ನ ಬರ್ಪುಂಡು ಆಟೋಮೆಟಿಕ್ ಅದು ಅವು ಪೋರ್ಸ್ ಪೂರ ಎತ್ತ ಓಪನ್ ಆದಿಪ್ಪುಂಡತ್ತ ಅಂಚಾದ ತುಲೆ ಇಂಚನೆ ಮನ್ಪಿ ಪಿಂಪಲ್ಸ್ ಪೂರ ಎತ್ತಿನೋರು ಜಾಸ್ತಿ ಪ್ರೆಷರ್ ಕೊರ್ದು ಓಪನ್ ಪೂರ ಮನ್ಪೆರ ಪೋಡ್ಚಿ ಒಕ್ಕ ಮಾರ್ಕ್ ಒರಿಯುಂಡು ಅಂಚನೆ ಪಿಂಪಲ್ಸ್ ಐನಾತೆಗೆ ಪೋಪುಂಡು ಇಂಚ ಅದು ಪ್ರೆಸ್ ಮನ್ಪೆರದಲ್ಲ ಪೋಡ್ಚಿ ತಿನ್ನೋಲು ಮಾರ್ಕ್ ಒರಿಯುಂಡ ಬೊಕ್ಕ ಮಸ್ತ್ ಸಮಯ ಪುಂಡು ಮಾರ್ಕ್ ಪೋಯರ ಇಂಚನೆ ಮನ್ಪಿ ಮತ್ತು ಫೈನಲ್ ಸ್ಟೆಪ್ ಫೇಸ್ ಪ್ಯಾಕ್ ಐಕ್ 2 ಟೀ ಸ್ಪೂನು ಕಡಲೆ ಹಿಟ್ಟು ತಂದ್ಲೆ ಬೊಕ್ಕ ಅಲೋವೆರಾ ಜೆಲ್ 1 ಟೀ ಸ್ಪೂನು ಬೊಕ್ಕ ಕಾಫಿ ಪೌಡ್ರು ಲಿಂಬು 2 ಟೀ ಸ್ಪೂನು ಲಿಂಬು ಪಾಡ್ಲೆ ಲಿಂಬುಲ ಮಸ್ತ್ ಎಡ್ಡೆ ಸಣ್ಣ ಟ್ಯಾನ್ ಪೂರ ರಿಮೂವ್ ಮನ್ಪೆರ 2 ಟೀ ಸ್ಪೂನ್ದು ತಂದೆ ಕಾಫಿ ಪೌಡ್ರ್ ಏತು ಉಂಡೈಟ ಪೂರ ಪಾಡ್ಲೆ ಲಾಸ್ಟ್ ಒಂದು ಕಂಪ್ಲೀಟ್ ಖಾಲಿ ಮನ್ಪಿ 1 ಟೀ ಸ್ಪೂನ್ ಇಪ್ಪುಂಡೈಟ್ ಯಾವತ್ತು ಪಾಡ್ಲೆ ಏನು ಪೂರ ಐತೆ ಕರೆಕ್ಟ್ ಅದು ಮಿಕ್ಸ್ ಮನ್ಪಿ ಮಿಕ್ಸ್ ಮನ್ಪೆರ ಚೂರು ರೋಸ್ ವಾಟರ್ ಪಾಡ್ಲೆ ಒಂಜಿ ಪೇಸ್ಟ್ ಲೆಕ್ಕ ಹಾಪುಂಡತೆ ತಗೋಡು ಅಂಚಾದ ರೋಸ್ ವಾಟರ್ ಪಾಡ್ದು ಕರೆಕ್ಟ್ ಮಿಕ್ಸ್ ಮನ್ಪಿ ಒಂಚೂರು ದಪ್ಪನೆ ಇಪ್ಪಡು ಪೇಸ್ಟ್ ಮಸ್ತ್ ನೀರು ಮನ್ಪೆರ ಪೋಡ್ಚಿ ಕರೆಕ್ಟ್ ಮಿಕ್ಸ್ ಮನ್ಪಿ ನೆಕ್ಸ್ಟ್ ಐಕ್ ಒಂಜಿ ಪಜಿ ಪೇರ್ಲ ಒಂಜಿ 2 ಟೀ ಸ್ಪೂನ್ ಪಾಡ್ಲೆ ಒಂದು ಪಜಿ ಪೇರು ರಾ ಮಿಲ್ಕ್ ಒಂಜಿ 2 ಟೀ ಸ್ಪೂನ್ದು ತಂದೆ ಪಾಡ್ದೊಂಚೂರು ತಿಕ್ಕ
ಕದೆ ಪಡ್ ಪೇಸ್ಟ್ ಮಸ್ತ್ ವಾಟರ್ ಎಂಚ ಮನ್ಪುಡ್ಚಿ ಚೂರು ದಪ್ಪಡೆ ಪಡ ಸರಿ ಮಿಕ್ಸ್ ಮನ್ಪಿ ಮಿಕ್ಸ್ ಮಂತದ್ದು ಫಿಂಗರ್ಡ್ಲ ಚೂರು ಮಿಕ್ಸ್ ಮಂತದ್ದು ಮೋನೆಗೆ ಪಾಡ್ಲೆ ಚೂರು ದಪ್ಪಡೆ ಪಾಡ್ಲೆ ತೆಳು ಮಂತ್ ಪೊಡ್ಚಿ ದಪ್ಪಡೆ ಪಾಡ ಫುಲ್ ಫೇಸಿಗೆ ಪಾಡ್ಲೆ ಬೊಕ ಒರಿಂಟ ವೇಸ್ಟ್ ಮಂತ್ ಪೊಡ್ಚಿ ಕೈಕ್ಲ ಪಾಡೋನಿ ಸಣ್ಣ ಪೂರ ಸಣ್ಣ ಟ್ಯಾನ್ ಇತ್ತಂಡ ಪೋಪುಂಡು ಕೈಟಿತ್ತಿನ ಸೊ ಕರೆಕ್ಟ್ ಅದು ಪಾಡ್ಲೆ ಜೊತೆ ಫೈನಲ್ ಇಂಚ ದಪ್ಪಡೆ ಪಾಡ ಫೇಸ್ ಪ್ಯಾಕ್ ಒಂದು ತುಲೆ ಇಂಚ ಮಂತ್ ಪಾಡ್ಲೆ ಫೋರ್ ಹೆಡ್ಗೆ ನೆಕ್ಗೆ ಕರೆಕ್ಟಾದ ಪಾಡ್ಲೆ ಪೂರ ಸೈಡ್ಲ ಪಾಡ್ಲೆ ಕರೆಕ್ಟಾದ ಒಂದೊಂಜಿ 25 ಮಿನಿಟ್ಸ್ ಇತ್ತಂಡ ಪಂಡ ಡ್ರೈ ಆಪುಂಡ ತಮ್ಮೋನೆಡ್ ಸ್ಕಿನ್ನಡ್ ಫೇಸ್ಡ್ ನುಂಗೋಡು ನುಂಗಿ ಬೊಕ ನಾರ್ಮಲ್ ವಾಟರ್ಡ್ ವಾಶ್ ಮಂತಂಡು ನಾಡ್ ಒಂದು ಫೇಶಿಯಲ್ ಮಸ್ತ್ ಟ್ಯಾನ್ ರಿಮೂವ್ ಮನ್ಪೆರ ಪೂರ ಏಜ್ದಕ್ಕೆಲ್ಲ ಮನ್ಪೋಲಿ ಎಬೋ 18 ಇಯರ್ಸ್ ತಗಲು ಎಡ್ಡೆ ಆಪುಂಡು ನ್ಯಾಚುರಲ್ ನೋ ಕೆಮಿಕಲ್ ದಾದ ಕೆಮಿಕಲ್ ಇಜ್ಜಿ ದಾದ ಇಫೆಕ್ಟ್ ಆಪುಜಿ ಪೂರ ಟೈಪ್ದ ಸ್ಕಿನ್ ದಕ್ಲೆಗ್ಲ ಸೂಟ್ ಆಪುಂಡು 25 ಮಿನಿಟ್ಸ್ ದಿಂಡ ಯಾವ್ ಒಂದು ತುಲೆ ಈತ್ ಡ್ರೈ ಆವಡು ತುಲೆ ಸ್ಕಿನ್ ಪತ್ತನಾಗ ಗೊತ್ತಾಪುಂಡು ನಿಕ್ಲೆಗ್ ಈತ್ ಡ್ರೈ ಆತಂಡು ಈತ್ ಡ್ರೈ ಆಯ್ಬೊಕ್ಕ ನೀರಡ್ ವಾಶ್ ಮನ್ಪಿ ತುಲೆ ತುಲೆ ನಮ್ಮ ಮೋನೆ ಈತ್ ಗ್ಲೋ ಬೈದಂಡು ಟ್ಯಾನ್ ಪೂರ ಆಲ್ಮೋಸ್ಟ್ ರೆಡ್ಯೂಸ್ ಆತಂಡು ನಲ್ಲ ಪೋತಜಿ ನಲ್ಲ ಒಂಜಿ 15 days ಬೊಕ ಆ್ಯನ್ ಪಿರಾಮ್ ಅಂತಂಡ ಕಂಪ್ಲೀಟ್ ಆದ್ ಪೋಪುಂಡು ಆತ್ ಬೇಗ ಪೂರ ವರನ್ನ ಟ್ಯಾನ್ ಪೋಪುಜಿ ನಿಕಲ್ಲ ಟ್ರೈ ಮನ್ಪಿ ಮಸ್ತ್ ಈಸಿ ಉಂಡು ತುಯರತೆ ನಾ 2 ರೂಪೀಸ್ಡ್ ಏಸ್ ಶೋಗ್ದ ಫೇಶಿಯಲ್ ಆಂಡ್ ಪಂದ್ ನಿಕ್ಲೆಗ್ಲ ಮಾತರೆಗ್ಲ ಇಷ್ಟ ಅಂಡ ಲೈಕ್ ಮನ್ಪಿ ಸಬ್ಸ್ಕ್ರೈಬ್ ಮನ್ಪಿ ಹಿಂಗೆ ಕಮೆಂಟ್ ಮನ್ಪಲ್ಲೆ ಇಂಚ ಆತಂಡು ಪಂದ್ ಇತ್ತೆ ಒಂದು ಡ್ರೈ ಆತಂಡು ಮೋನೆ ಸೊ ನಿಕ್ಲೊಂಚೂರು ರೋಸ್ ವಾಟರ್ಲ ಪಾಡೊನ್ಲಿ ಫೇಶಿಯಲ್ ಪೂರ ಆಯ್ಬೊಕ್ಕ ಬೊಕ್ಕ ದೊಂಬುಗ್ ಪೋಡ್ಚಿ ಇತ್ತೆ ಮಸ್ತ್ ಸೆನ್ಸಿಟಿವ್ ಆದಿಪ್ಪುಂಡು ಸ್ಕಿನ್ ಬೊಕ್ಕ ರೈನಿ ಸೀಸನ್ಡ್ ವಿಂಟರ್ಡ್ ಮಂತ್ಲಿ ವರ ಮಂತ್ರಣ ಯಾವು ಇತ್ತೆ ಸಮ್ಮರ್ ಜೋರುಂಡು ಟ್ಯಾನ್ ಒಂದೇ ಇಪ್ಪುಂಡು ಅಂಚಾದ 15 days ಗೊರ ಮಂತ್ ಒಂದಿಪ್ಪಲೆ ಓಕೆ ಇನ್ನಿತ್ತ ಬ್ಲಾಗ್ ಮುಗಿಂಡು ಮಾತಾಡಿಗ್ಲ ಬಾಯ್ ಬಾಯ್ ಬಾಯ್